Hi Lovers family, guys. Good evening, Mathiragla. In actually evening, so Kanded Dinchi vlog and start mandi jana. Itte namakonji temple porendu. Anchade vlog and start manta. Already me the pura zanvigla me pa the dress pura part the Arnal nalla mai pura dida techi. Dadana veledu layer. Sanvi hi man play. Hi man play nama guys nakle. Enchitole. Hi panne. Yes, har bari busy layer. Dadana veledu layer. Ate Sanvi. Gada bele. Huh? Cream. ಹೌದಾ ಕ್ರೀಮ್ ಇರೇಗ ಅಮ್ಮನ ಕ್ರೀಮ್ ಹೇಗಿರೇಗ ಸರಿ ಗೈಸ್ ಇಂದ ಬ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆದೈತೆ ಜಾಡ ಸಬ್ಸ್ಕ್ರೈಬ್ ಆಲೆ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಆಚೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪ್ರಬೋಡಿತನ ಈ ನಂಬರ್ ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬೈ ಮಾಡ್ಲೆ ಸಪೋರ್ಟ್ ಮಾಡ್ಲೆ ನಮ್ಮ ಸದ್ಯ ಗುಪ್ಪನು ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಬಕ ಬೇಬಿ ಸೇರ್ಲಾಕ ಸೊ ಈ ರೆಡ್ ಪ್ರಾಡಕ್ಟ್ ಬೋಡಿತನ ಈ ನಂಬರ್ ಗೆ ಕಾಂಟ್ಯಾಕ್ಟ್ ಆಲೆ ಸೊ ಇದನ್ನ ಮನಂದ ಇಂದ ಬ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಸಾನ್ವಿ ಎಸ್ ವಿದಾರ್ಥ ಮಾತಾಡ್ ಗೈಸ್ ರಾಜರ್ಲ ಮೀರ ಪೋತಾರ ಕಾತೊಂದಿಲ್ಲ ಅರ್ಬತ್ತಿ ಬಕ್ಕ ಸೀದಾ ಪೋಪಿನಿ ಅವಲೊಂಜಿ 7 ತುಲೈ ಪೂಜೆ ಆಪು ದುರ್ಗ ನಮಸ್ಕಾರ ಪೂಜೆ ನಿಕ್ಲೆಗ್ ನಮ್ಮ ಬ್ಲಾಗ್ ಅನ್ನು ಏಪಲ ತೂಪಿನಗ್ಲೆ ಗೊತ್ತಿಪ್ಪು ನಮ್ಮ ತಿಂಗೋಲು ಬಪ್ಪನಾಡ್ ದೇವಸ್ಥಾನ ಪೋಪ ಬಂದ್ ಅಂಚೆನೆ ವಿಶೇಷದಾದ ಬಂಡ ಇನಿ ನಮ್ಮ ಅಪ್ಪಕನ ಬರ್ತ್ಡೇ ಅಂಚೆನೆ ರಾಜೇಶ್ವರ ಅಕ್ಕನ ಬಾಲದಲ್ಲ ಬರ್ತ್ಡೇ ಸೊ ರಾಜೇಶ್ವರ ಅಕ್ಕನ ಬಾಲ್ಯಗೆ 1 ವರ್ಷ ಆಂಡಿ ಸೊ ಈ ಬ್ಲಾಗ್ ಡೇ ಅನ್ನಕ್ಲೆಗ್ ವಿಶಸ್ ಪನ್ಪೆ ಅಂಚ ಹ್ಯಾಪಿ ಬರ್ತ್ಡೇ ರೆಡ್ ಜನಕ್ಲ तो कनानते गाड़ी इट्कोनाग ಒಂಚೂರು ಪಾತೆರ್ಕ ಅಮ್ಮಲ ಒಪ್ಪೇರು ಕೊಡದ ಬ್ಲಾಗ್ ನ ಅಮ್ಮ ಇತ್ತಿಜೇರು ನಂತರ ರಾಜರ್ ಬರಡಿ ರಾಜರ್ ಬತ್ತಿ ಬಕ್ಕ ಪಿರ ಬ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಪ ರಾಜರ್ಲ ರೆಡಿ ಇರ್ತಲಿ ರಾಜರ್ ಸಾಕ್ಸ್ ಪಾಡೊಂದುಲ್ಲೇರ್ ಮಗಲಿಗಿತ್ತೆ ಚಳಿ ಆತೆ ಇಜನೆ ನಾನು ಪಾಡುಜಿ ಜಾಸ್ತಿ ಆದ ಸಾಕ್ಸ್ ಅಲ್ಲೇಗ ಇತ್ತೆ ಅಂತ ಗಾಡಿ ಇಡ್ಬರ ಬನ್ನಗಂತೆ ಚಳಿ ಆವು ಅದಕ್ಕೋಸ್ಕರ ಸಾಕ್ಸ್ ಒಂಜಿ ಪಾಡ್ನಿ ಹರೆಗ ಇನಿ ಅದಾದ ನಾನು ಅಂಗಿ ಪಾಡ್ನಿ ಜಿನ ರಾಜರೇ ಅಂಗಿ ಪಾಡೋಡತ್ತೆ ರಾಜರೇ ಬಿದಾಡ್ ಪಾವಡು ಪೂಜಲ್ ಬರ್ಚನ ಆವಡಿ ಇಂಜಿನ ಮಾಡಿ So sorry guys, poi nama 7 gante and already. And so poi ate. Yes. Tila amma le record the vlog amma ittijere. Kaane bega podittera radam. So inidada vishesha. And ini are onji enjinagir amma onji janma kodtina dina ini ate. Ancha apaka onji ushman blirete. Happy birthday magale. Happy birthday magale. ಮಗಳೇ ರಾಜರು ಗಾಡಿ ಬಿಡೊಂದಿಲ್ಲೇರು ಅರಗಿತ್ತೆ ಲೈಟ್ ಬಾಡಿ ಅಂದ ಅಪ್ಪಕ ಹ್ಯಾಪಿ ಬರ್ತ್ಡೇ ಅಪ್ಪಕ ಸನ್ನೆ ಹ್ಯಾಪಿ ಬರ್ತ್ಡೇ ಪನ್ಲೆ ಅಪ್ಪಕಗ ಅಪ್ಪಕ ಮಾಮಿಗ ಕಂಚ పోయి ಬಸ್ಸಲ್ಲ ಜೋರು ಬರೋದುಂಟು ಅದು ಶೋಕೊಂಡು ವೆದರ್ಲ ಅದೇ పోయతే ಜೈ ಗೈಸ್ ಅಂಗಡಿ ಬೋದು ಬತ್ತಾ ದೇವಸ್ಥಾನಕ್ಕೆ ಸಾನ್ ಬಜ್ಜಿಲ್ ತಿನ್ನೊಂದಿಲ್ಲ ಇರ್ತಲಿ ಸ್ವಾಮೀಜಿ ಪ್ರಸಾದ ಅತ್ತೆ ಸಾನ್ವಿ ಹೌದಾ ದೇವು ಎಂಜನೆ ಚೇರಡ್ಗುದೊಂದು ತಿನ್ಪಿನಿ ಅಂದೆ ಪಾಯಸ ಕೊರಿಯರು ದೊಡ್ಡ ಪಾಯಸ ಏಪ ಕೊರ್ನಿ ದೊಡ್ಡ ಪಾಯಸ ರೀ ಉಂಡೆ ದೊಡ್ಡಕ್ಕೆ ಎಂದೆ ಪಾಯಸ ಕೊರ್ರೆ ಬನ್ನಿ ದೊಡ್ಡ ಖಾಲಿ ಬಾಬಾ ಸಾನ್ವಿಗಿತ್ತು ದೊಡ್ಡ ಪಾಯಸ ಕೊಡ್ತೇರೆ ಹೋಗ್ಲಿ ದೊಡ್ಡ ಪ್ಲೇ ಹಾ ಟಾಟಾ ಪೋಯಿರ್ ಬಾಬಾ ದುರ್ಗಾ ನಮಸ್ಕಾರದ ಪ್ರಸಾದ ಹಿಂಚುಕೊಂಡ್ರೆ ಹರಿತ ಪಾಯಸ ಹಿಂಗೆಲ್ಲ ಸಾನ್ ಬಾಬಾ ಕಾತೊಂದಿಲ್ಲ ಹರಿತ ಪಾಯಸ ಕೊಡಿ ಬಾಬಾ ಕೂಚಿದ ಚಾರಡು ಕುಲ್ಲೆ ಚಾರಡು Voilà. Nama lagi pasal tu tangga. Baru sokong. Ini dah. Nah, pagi. Pasal dia putar budi. Putar. Jadi, jangan baba. Cokunde. Pasal cokunde. Tipende. Ande. Aja ko pare. Aja korle. Korle. Thank you, Baba. Thank you, Baba. Kita wanas manpur bata guys angkulu. Saami banji wanas karo rappa. Ini nang special mimi sari. So ancha devasthana poddottudu mimi sari tinpini. So saami kita rappa banji wanas kor kanama. Good morning guys. Vlog continue agundu. Kande vlog start mante. So ini nama konji surprise undu. So surprise
ನಮ್ಮ ಮಾಮ್ಸ್ ಕಿಚನ್ಗೆ ಒಂದು ಸರ್ಪ್ರೈಸ್ ಆಯ್ತು ಎಂಕ್ಲೆಗೆ ಗೊತ್ತುಪ್ಪ ಅಂದೆ ತುಲೆ ನಿಕಲೊಟ್ಟಿಗೆ ನಾನು ಶೇರ್ ಮಾಡ್ಬೋದು ದಾದ ಅನ್ಪಂದು ತುಲೆ ಗೈಸ್ ಮೂಲ್ತಲೆ ಕೋಡದ ಜೋರು ಗಾಳಿ ಬರ್ಸಾಗ ನಮ್ಮ ಇಲ್ಲದ ಒಂಜಿ ಕಂಗು ಬೂರ್ದು ಒಂಜಿ ಶೀಟೇ ಪೋತುಂಡು ಪೂರ ಶೀಟ್ ಪೂರ ತಿರ್ತು ಬೂರ್ದು ಅಂತ ಒಂದು ಪರ್ ರಪ್ಪ ಎಂಕುಲು ಒಂಜಿ ಗ್ಯಾಸ್ ತಂಡ ನೆನಪುರ ಇನ್ನು ಕಾಂಡೆ ಇಂಚಿ ದೀಯ ಸೊ ಮೂಲ್ತು ಒಂದು ಪರ್ ತುಲೆ ಪೂರ ಬೂರ್ದುಂಡು ಕಂಗು ನಮ್ಮ ಮಾಮ್ಸ್ ಕಿಚನ್ಗೆ ಎಂಟ್ರಿ ಆತಂಡು ಸೊ ಫ್ಯಾನ್ಲ ಒಂತೆ ಜಸ್ಟ್ ಇತ್ತಿನ ಫ್ಯಾನ್ಲ ಪೂರ ಕಡೆ ತಿರ್ತು ಬೋಂಡು ದಾದನ ದೇವ್ರ ದಯಟ್ ಈತ ಆಂಡ್ ಇಂಚಿಡ್ ಪೂರ ನಮ್ಮ ಇಜಿಂದ ಏಪಲ್ಲ ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಪೂರ ದೀದುಪ್ಪ ದಾದನ ದೇವ್ರ ದಯಟ್ ಈ ಸತಿ ದಾದ ತನ್ ಬಣ್ಣ ಪೂರ ಎಂಕುಲು ಖಾಲಿ ಮಲ್ದ ಸಾಮಾನ್ ಪೂರ ಖಾಲಿ ಮಲ್ದ ಪಂಡ ಸಿರ್ಲಾಕ್ ಆರ್ಡರ್ ಬೋರ್ಡ್ ಇತ್ತು ಪಂಡ ದೊಂಬಿಜ್ಜಿ ಹಂಚಾದ್ ಅವರನ್ನೇ ನುಂಗಾದ್ ಪೂರ ಪೊಡಿ ಮಂತದ್ ಸಿರ್ಲಾಕ್ ರೆಡಿ ಮಂತಿತ್ತ ಅಂಚಾದ್ ಇದನ್ನ ನೆತ್ತ ಮೆತ್ತ ಪೂರ ಬೋರ್ಡಿಂದ ಎಂಗಲ್ಲ ಪೂರ ಐಟಮ್ ಪೂರ ಹಾಳಾಪುದು ಜೋಡ್ ಬಡ್ಸಲ ಬರೋದು ಎಂಕುಲು ಕೋಡತ್ ಮೊರಣಿ ಈ ಒಂಜಿ ಬೋರ್ಡ್ ಎಲ್ಲ ಕಂತಿದಿತ್ತ ಬೋರ್ಡ್ ನಮ್ಮ ಮಾಮ್ಸ್ ಕಿಚನ್ಗ್ ತಗೊಂಡು ಬೋರ್ಡ್ ಎಲ್ಲ ಕಂತಿದಿತ್ತ ಇತ ಬೋರ್ಡ್ಗಳ ನೀರ್ ಪೂರ ಬೂಡ್ದು ಪೂರ ಒಲೋಲ ಅಣ್ಣ ದಾದನ್ ಗೊತ್ತಿದ್ದಿ ಬೇತನೆ ಮನ್ ಕೂಡ ದಾದನ ನೀರ್ ಪೂರ ಒಲಾಯಿ ಬರೋ ಸೊ ಮಲ್ಲ ಕಂಗು ಗೈಸ್ ಮಲ್ಲ ಕಂಗು ಈತ್ ಮಲ್ಲ ಕಂಗು ಪೂರ ದಂಡ ಏಟು ಜೋರ್ ಗಾಳಿ ಇತ್ತು ಜೋರ್ ಗಾಳಿ ಬರ್ತಿತ್ತು ನೆನ್ಲೇದಿಗಳು ಪೂರ ಪೂರ ನಾನು ಸದ್ಯಗೂ ನನ್ನ ರಿಪೇರಿದ ಬೇಲೆ ಆಗುದು ಅದು ಬೊಕ್ಕ ಅತನ ನಮ್ಮ ಸದ್ಯಗೆ ಇಲ್ಲಡೆ ಮಲ್ಪೋಡ ಹಾಕೋದು ಬೇರೆ ಆಪ್ಷನ್ ಇಜ್ಜಿ ಅವ್ಳು ಪಾತ್ರ ಇಜ್ಜಿ ಇದು ಮಸ್ತ್ ಬರ್ಸ ಬರೋ ಅಂತುಂಡು ಸೊ ನಿಕ್ಲೆ ಎಲ್ಲ ಕೇನಂದ ಅವಳು ದರಬರ ಸೌಂಡ್ ಬರ್ಪುಣ ಇದಕ್ಕೋಸ್ಕರ ಬತ್ತೆ ನನ್ನತ್ತೆ ಪೂರ ಆಯ್ತ ಬೇಲೆ ಆವಡು ಮರ ಕಡ್ಪುನ ನಾನು ಬರೋಡು ಹಾತೆ ಸೊ ಶೀಟ್ ಒಂಜಿ ರಡ್ಡು ಅದನ್ನ ಪುಣ್ಯಗು ರಡ್ಡು ಶೀಟ್ ಪೋತುಂಡು ಇಜಿಂದ ಫೋರ್ಸ್ಡ್ ಬರುಂಡ ಪೂರ ಅಂಚಿ ಸೈಡ್ದೆಲ್ಲ ಪೂರ ಪೋಪುಂಡು ಸೊ ಅದೇ ಸಾನ್ವಿ ಎಂಗೆಲ್ಲ ಸಾನ್ ಬಾಬಾ ಬ್ರೇಕ್ಫಾಸ್ಟ್ ಪೂರ ಮಂತದ್ದು ರೆಡಿ ಆತೀರಿ ಇತ ಸಾನ್ವಿನ ದೂರೆಲ್ಲ ತಂಪೋರೆಂಡು ಪಂಡ ನಮ್ಮ ಪಂಚಾಯತಿಗಳೇ ತಂಪೋರೆಂಡು ನಮ್ಮ ಮೈಲೊಟ್ಟಡು ಸೊ ಹೊಸತ್ ಒಂಜಿ ಬೇಬಿ ಸಿಟ್ಟಿಂಗ್ ಮಂತೊಂದುಲ್ಲೇರು ಫಸ್ಟ್ ಒಂಜಿ ಗಂಟೆ ಕುಲ್ಲರೆಪ್ಪುಂಗೆ ಸೊ ಇನ್ನಿತ ಮೀಟಿಂಗ್ ಪೂರ ಗೊತ್ತಾಪುಂಡು ಬರ್ರೆ ಬಂತೀರಿ ಸಾಮಿಲ್ಲ ಒಂಜಿ ಕಡಪುಡುಗ ಬಂದುಲ್ಲೆ ಒಂಜಿ ಗಂಟೆದ ಒಂಜಿ ಉಂಡತೆ ಅದಕ್ಕೋಸ್ಕರ ಸಣ್ಣ ಪೋಪರೆ ಇರು ಬೇಬಿ ಸಿಟ್ಟಿಂಗ್ ಪೋಪರೆ ಅಂದೆ ಬ್ಯಾಕ್ ಪಾಡಂ ಪೋಪರೆ ಗೊತ್ತುಜಿ ಗೈಸ್ ಏಪ ಸ್ಟಾರ್ಟ್ ಅನ್ನು ಗೊತ್ತುಜಿ ನೀ ಪೂರ ಗೊತ್ತಾಪುಂಡು ಸೊ ನನ್ನ ತೆಪ್ಪಿದಾಡೋಡು 11 ಗಂಟೆಗೆ ಇದೆ ನಮ್ಮನೆ ರಪ್ಪ ತೆಪ್ಪಿದಾಡ್ದು ಅಲ್ಪದ ವಿಡಿಯೋ ಮನ್ಪರೆ ಆಪುಂಡ ಮನ್ಪೆ ತುಕ ದಾದಂಗಲ್ಲ ದಾದ ಇನ್ಫಾರ್ಮೇಶನ್ ಕೊರ್ಪೆರಂತುಕ ಇನ್ಫಾರ್ಮೇಶನ್ ಕೊರಿಯರ್ ನಿಕಲ್ನ ಪನ್ಪ್ಯಾನ್ ದಪಂಡ ಏತೋ ಜನ ಗೊತ್ತುಪ್ಪುಜಿ ನಮ್ಮ ಸುತ್ತಮುತ್ತಾಡು ಬೇಬಿ ಸಿಟ್ಟಿಂಗ್ ಆತನ ಪಂದು ಅದಕ್ಕೋಸ್ಕರ ಸರಿ ಇನ್ಫಾರ್ಮೇಶನ್ ಅನ್ನು ತೆರೆಯೊಂದು ಪೋದ್ ಬತ್ತದು ನಿಕ್ಲೆ ಪನ್ಪ್ಯಾನ್ ಯಾಲ್ನ ಸಾನ್ವಿಲ್ಲ ರೆಡಿ ಆಯ ವರ್ಷಲ್ಲಿ ಇದ್ದಿತ್ತಲೆ ಸೊ ಇತ ಪೋಡು పోయతే సానినమ్మ పోయతే ఈ రోజు జోకున్నట్టు ఎల్లంజి పుర గొల్లు అరతే జై yes మిగ్లే హాయ్ హాయ్ బుప్పి ఎంకల బంగారు ఎంకల లైపోದ್ బತ್ತ ಬುಲ್ತೊಂದುಲ್ಲಲು ಚಕುಡ ಆಂಪಿ ತೈಲತಾತೆ ಆರೆ ಇಂಜೆಕ್ಷನ್ ಕೊರ್ಪಿರಂದು ಎನ್ನದೆ ಎಂಚ ಚೋಕ ಅಂತ ಸಮಾಧಾನ ಆಯ್ತು ಎಲ್ಲ ತಂಪೋಡು ಅತಿಶಾನ್ ಬಾಬಾ ಅಣ್ಣನಕ್ಲೆ ಹಾಯ್ ಮಲ್ಪಲೋಳು ಅಲ್ಲೇ ತೊಲೆಯಲ್ಲಿ ಅಂಗನವಾಡಿ ಉಂಟು ಹಾಯ್ ಎಲ್ಲ ಸಾನ್ ಅಂಗನವಾಡಿ ಭಾರಿ ಖುಷಿ ಆತಲೆ ಸಾಡೆ ಪೋಯ್ ಬೆಟ್ಟಕ್ಕೆ ಬುಲಿಪೋಯ್ರಿ ಮೂಲ್ತಲೆ ಗಬ್ಬನ್ ಅತ್ತೆ ಮಗ ಸಣ್ಣ ಮೀಟಿಂಗ್ ಪುರಾನ್ ಗೈಸ್ ನನಗೆ ಜನರಲ್ ಸ್ಟೋರ್ ಬತ್ತ ತರಕಾರಿ ಅವಡಿತ್ತಾನೆ ಸೊ ಅದಕ್ಕೋಸ್ಕರ ಮದೆ ತೊಂದರ್ಲಿಕ್ಕೆ ಸಾನ್ವಿ ನೆನ್ನೆ ಬೋರ್ಡ್ಗೆ ನೆನ್ನೆ ಹೋಗಿರಿ ಗೈಟ್ ನೀರು ತಿನ್ಪಿನ ಅಂಚಿನ ದಾಲೆ ಚುಕ್ಕಿದೆ ತೊನ್ನೆ ಒಂಚೂರು ರೆಡ್ ಆಯ್ತಾ ಒಂದ್ಲೆ 6 ಅಂಕಲ್ ಕೊರ್ಪೀರಿ ಈಗ ಕೊರ್ಪೀರ್ ಓಟಿ ಹೋಗಿ ನೀರು
ಹೋದ್ ಮಾತ ಬತ್ತಾಗ ಈಗ ಅವೇ ಅವಳು ದಾತ ಪಂಡಿರ್ ಪಂಡ ಏನ್ ಫಸ್ಟ್ ಪಂಡಿತಲೆ ಬೇತೆ ಬೇತೆ ಗ್ರಾಮದ ಜೋಕುಲತ್ತನ ಬರುಲೇನ್ ಪಂಡ ಬಟ್ ಇಜ್ಜಿ ಅತಿಕಾರಿ ಬೆಟ್ಟದ ಗ್ರಾಮದ ಮಾತ್ರ ಜೋಕುಲ್ ಬರ್ರೆ ಅಡಿಗ ಸೊ ಅಂಚನೆ ಕಾಂಡೆ 10 ಗಂಟೆ ಹಿಡ್ದು 1 ಗಂಟೆ ಮುಟ್ಟ ತೇರ್ಲೆಂಜ್ ಆಗಸ್ಟ್ ಫಸ್ಟ್ಗೆ ಸ್ಟಾರ್ಟ್ಗೆ ಸೊ ನಮ್ಮ ಒಂಜಿ ಬ್ರೇಕ್ಫಾಸ್ಟ್ ಪೂರ ಕೊಡ್ದು ಕಡ ಪುಡಿ ಎರಡು ಆಂಡ್ ಸೊ ಫಸ್ಟ್ ಗಿತ್ತೆ ಸಾನಿಗೆ ದೊಡ್ಡ ನಟುಲೆ ತೊಂಪೊರೆ ಬಿಡೋಡು ಸೊ ದೊಡ್ಡ 5 ಗಂಟೆಗೆ ಲಾವಡು ಬಕ್ಕ ಏನಾತ ಬ್ಲಾಗ್ ಪುರ ಮಲ್ಪೊರೆ ಅಪ್ಪನ ಮಲ್ಪೆ ಅತಿ ಸಾನಿ ಎಂಗಲ್ಲ ಸಾನಿ ಅಂಗನವಾಡಿ ಬಾರಿ ಶೋ ಕೊಡ್ಗೋಬಿಯರ್ ಅಂಗನವಾಡಿ ಇಷ್ಟ ಅಂಡಿಯರೆಗ ಏತ್ ಇಷ್ಟ ಅಂಡ್ ಈ ರೆಡಿ ಹಾಕದಾದ ಬಪ್ಪುನು ಆರು ದಾದನ ಕಸರತ್ ಮಂತೊಂದು ಕಸರತ್ ಅತ್ತೆ ಬಾಬಾ ಇಂತದೆ ಆತೆ ನಂಜಿ ಪಂಡೇರು ನಿಕಲ್ ನಮ್ಮಲ್ ಪಾತಿಕಾರಿ ಬೆಟ್ಟ ಗ್ರಾಮಡ್ ಏರಾಂಡಲ ಜೋಕುಲ್ ಇತ್ತಂಡ ನಮ್ಮ ವಿಡಿಯೋಸ್ ತೋಂತಾರಟ ನಿಕ್ಲೆಗ್ ಅವ್ಳು ಜಾಯಿನ್ ಮನ್ಪೊಲಿ ಆಗಸ್ಟ್ ಫಸ್ಟ್ಗೆ ಒಂಜಿ ಓಪನಿಂಗ್ ಮನ್ಪೇರ್ಗೆ ಅಂಚ ಸಾನಿ ಗೋಪರತೆ ಎಸ್ ಪನ್ನೆ ಜೈ ಸಾನಿನ ಮನಸ್ಸು ಮಾತಾಂಡ್ ಗೈಸ್ ನಾನಿದೆ ಜಪ್ಪ ಒಂದಿಲ್ಲ ಸಾನ್ತಿಲ್ಲ ಹೆಂಗ ಸಣ್ಣ ಬಾಬುಗಂತ ಕಣ್ಣು ಕರೊಂದುಂಡು ಅತಿ ಸಾನಿ ನಿದ್ದೆ ಆಡ್ಕೊಂಡೆ ಚೋಚಿಗಾನೆ ಜೈ ಬನ್ನಿ ಎಸ್ ಗೈಸ್ ತುಲೆ ಶಿಮೆಂಟ್ ಶೀಟ್ ಬರ್ತಂಡು ನನ್ನೈತೆ ತಿಕ್ಕ ಓಡಾಪಲು ಹಿಂಗೆಲ್ಲ ಸಾನ್ ಬಾಬಾ ಜೆತ್ತಲಕ್ಕಿ ಇರ್ತುಲಿ ಅವಳು ಗಾಡಿ ದಾಡಿಟ್ಟು ಒಂಜಿ ಪುಚ್ಚಂಡು ಆಯ್ಕ್ ಪೋಂಡು ಮಾವು ಪೋಂಡು ಸಣ್ಣ ಬಾಬಾ ಪಪ್ಪ ಎತ್ತಿನಡೆ ಪೋಂಡು ಮಾವು ಪಪ್ಪ ಎತ್ತಿನಡೆ ಪೋಯಿನೋ ಮಾವು ಟಾಟಾ ಮತ್ತೆ ಬಾಬಾ ಬರ್ಷ ಸ್ವಲ್ಪ ಬರ್ತೀನಿ ಸರ್ ನೀವು ಬರ್ಷ ಏಜೆ ಗೈಸ್ ಬರ್ಸ ಫುಲ್ ಬರ್ಷ ಮತ್ತೆ ಮಳೆ ಎಂಚ ಸಾಂಗವು ಮಳೆ ಬಂತು ಮಳೆ ಕಡೆ ಹಿಡಿದ ನಡಿ ಗಾಳಿ ಭಯಂಕರ ಗಾಳಿ ಇತ್ತೆ ಭಾರಿ ಜೋರು ಗಾಳಿ ಬರೋದುಂಡು ನಲ್ಲ ನಮ್ಮ ಕಂಗುಲುಲ್ಲ ತುಲೆ ನೈಟ್ ಒಂಜಿ ಕಂಗು ನಡುತ್ತ ಕಂಗು ಮಗರ್ನಿ ನಲ್ಲ ಮೂಜಿ ಕಂಗುಲ್ಲ ಉಲ್ಲ ಪಂದೊಂದುಲ್ಲ ಮಾವ್ ಪೋಂಡತಿ ಮಾವ್ ಟಾಟಾ ಪೋಂಡ್ ಮಾವ್